BJP ಹಿಡಿತಿನಾಕಲು ಪೂರ ಕಾಂಗ್ರೆಸ್ಗೆ ಬಂದಾಗ ಇಂಕೊಂಚೂರು ಪೋಡಿಗೆ ಹಾಕೊಂಡು BJP ಮುಕ್ತ ಆಪಣದ ಅನ್ನ ಅಂದು ಆವಡ್ಸಿ ನಿಕಲು ಒಂದ್ಯಾಂಡಲ ಒರಿಯೋಡು ವಿರೋಧ ಪಕ್ಷ ಇತ್ತದೆ ಎಂಕಲು ರಾಷ್ಟ್ರ ರಾಜ್ಯ ಆಳುಂಡು ಪನ್ಪುನ ಕಲ್ಪನೆ ಆಸೆ ಬಯಕೆ ಎಂಕ್ಲೆ ನಾವು ಮಾತೆರ್ಲ ಪಂಡೇರು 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 ಕಾಂಗ್ರೆಸ್ ಮುಕ್ತ ಮಲ್ಪುನ ಆಡೆ ಮುಟ್ಟಲ್ಲ ಪಂಡೊಂದು ಬತ್ತನೇನು ಪಂಡೇರು ಕಾಂಗ್ರೆಸ್ ಮುಕ್ತ ಮಲ್ಪೆರೆ ಎರಡ್ದಲ ಸಾಧ್ಯಲ ಇಜ್ಜಿ ಅಂಡ ಬೊಲ್ಲ ಬತ್ತಿ ಲೆಕ್ಕ BJP ಹಿಡಿತಿನಾಕಲು ಪೂರ ಕಾಂಗ್ರೆಸ್ಗೆ ಬಂದಾಗ ಇಂಕೊಂಚೂರು ಪೋಡಿಗೆ ಹಾಕೊಂಡು BJP ಮುಕ್ತ ಆಪಣದ ಅನ್ನ ಅಂದು ಆವಡ್ಸಿ ನಿಕಲು ಒಂದ್ಯಾಂಡಲ ಒರಿಯೋಡು ವಿರೋಧ ಪಕ್ಷ ಇತ್ತದೆ ಎಂಕಲು ರಾಷ್ಟ್ರ ರಾಜ್ಯ ಆಳುಂಡು ಪನ್ಪುನ ಕಲ್ಪನೆ ಆಸೆ ಬಯಕೆ ಎಂಕ್ಲೆ ನಾವು ದಾಯವಂಡ ರಾಜ್ಯ ಆಳ್ನಂಚಿನ CM ರಾಜ್ಯಡು ಐನ ಕಂಟ್ರೋಲ್ ಮಲ್ತನಂಚಿನ ಸ್ಪೀಕರ್ ಮಾತ ಐನಾರು ರಾತ್ರಿ BJP ಹಿಡಿತದು ಕಾಣಗಾನಗ ಬತ್ತದು ಕಾಂಗ್ರೆಸ್ ಸೇರುವೇರಿಂದ ಆನಗ ಮಾತೆರೆಗಳ ಇತ್ತೆ ನಿಜವಾಯಿನ ಹಿಂದುತ್ವ ಪಂಡ ಅವು ಕಾಂಗ್ರೆಸ್ದ ಜಾತ್ಯತೀತತೆದ ಅಂದು ಪನ್ಪುಣ ಅರ್ಥ ಆತನಂದು ಎನ್ನ ಮನಸ್ಸು ಪನ್ಪುಡು ಅವಳು ಮಾತ್ರ ಮೂಲಿತ್ತೆ ನಮ್ಮ ಪ್ರಶ್ನೆ ಅಲ್ಪೋಡು ಹಿಂದುತ್ವ ಬಂಡ ಎಂಚಿನ ಅಂದೆ ಈತನೇಟ ಹಿಂದುತ್ವ ಅಂತ ಬಂಡ ಒಂಜಿ ಒಂಜಿ ಕಲ್ಪನೆ ಇತ್ತಂಡ ಇತ್ತೆ ಒಂಜಿ ವಾರಡು ಹಿಂದುತ್ವ ಒಂದು ನಮನೆ ಆಲೋಚನೆ ಮಲ್ಪುಣಂಚಿನ ಪರಿಸ್ಥಿತಿ ಈತನೇಟ ಹಿಂದುತ್ವದ ಪುದರಡು ತಾನೇ ಪಂಡೇರು ಕೇಂಡೇರು ಮಲ್ತೇರು ಆಂಡ ಇನಿ ಅಕ್ಲೇನ ಮಿತ್ತಿಗೆ ಆಕಲು ಕೆಸರು ಪಾಡೊಂದು ಬಹುಶಃ BJP ಬುಡ್ದು ಇಂಚಿ ಬತ್ತನಾಯನು ಪೂರ ಕಲ್ವೇರು ಒನ್ ಪೇರು IT ಅಲ್ಲ ಸೊ ಕಣ್ಣೆಲ್ಲ ಒಂಜಿ ಬಚ್ಚಾವು ಎಂಕುಲು ಕಂಡದ ಅಂದು ಬಂತಿಜೇರು ಆಡ ಇನಿ ಕೋಡೆ ಮುಟ್ಟ ಬೆಂತನಾಯಲ್ಲ ಕಲ್ವೇರಿಂದ ಪನ್ಪುಣ ಆಡೆ BJP ಎತ್ತದನಂದು ಪನ್ನಾಗ ಬಹುಶಃ ಸೋಲೋ ಆಕಲೇನ ಸಿದ್ಧಾಂತನ ಬುಡ್ದು ತತ್ವಲ ಇಜ್ಜಿ ಸಿದ್ಧಾಂತಲ ಇಜ್ಜಿ ಅಧಿಕಾರನೇ ಪತ್ತುನ ಒಂದೇ ಒಂಜಿ ಉದ್ದೇಶ ಕಾಂಗ್ರೆಸ್ ಸರ್ವಾಧಿಕಾರ ಬಂಡು ಅಂತೇರು ಆಕಲೆ ಸರ್ವಾಧಿಕಾರ ಪಕ್ಷನ ಬಹುಶಃ ಸಂಪೂರ್ಣ ನಿರ್ನಾಮ ಮಲ್ಪುಣ ಅಂದು ನಮ್ಮ ಮಾತೆರ್ಲ ನೆನಪಿನ ಸ್ಥಿತಿ ಬೈದಂಡೆ ಯಾನು ದಿಂಜ ಪಾತ್ಯರುಚಿ ಪೂರಾ ಪಂಡೇರು ಪೊಂಜನಾಕ್ಲಿಗೆ 2000 ಕೊರ್ಪುಣ ಪೊಂಜನಾಕ್ಲಿ ಫ್ರೀ ಬಸ್ ಇಟ್ಟು ಪೋಪುನ 10 kg ಅರಿತ ಕಲ್ತನ ಜೋಕಲೆಗೆ ಪೆನ್ಷನ್ ಪೂರ ಪಂಡೇರು ಇತ್ತೆ ಅಶೋಕ್ ಕುಮಾರ್ ರೈ ಒಂಜಿ ಎಡ್ಡೆಂದಿನ ವ್ಯಕ್ತಿತ್ವ ಇತ್ತನಂಚಿನ ಮಾತೆರೆಗಳ ಉಪಕಾರ ಮಲ್ಪುನಂಚಿನ ಮನಸ್ಸಿತ್ತನ ಏರು MS ಬಂಡೇರು ಆರ್ನ ಸಂಬಳನ ಬುಡ್ಪೇರಂದು ಸಂಬಳದಲ್ಲ ಮಲ್ಲ ಸಂಗತಿ ಅತ್ತು ಪ್ರತಿ ಮೀಟಿಂಗಿಗೆ ಪೋಂಡ ಪ್ರಾಮಾಣಿಕವಾದಿತ್ತನಾಗ ಅವನ ಖರ್ಚಿಗೆ ತಕ್ಕ ತಿಕ್ಕೊನಿ ಆತೆ ತಿಕ್ಕೊನಿ ಅವು ಅಶೋಕಣ್ಣಗೆ ಒಂಜಿ ಕಾಂಡೇಡ್ದು ಬೈಯಾಗ ಲೆಕ್ಕೊನೆ ಅತ್ತು ಐನಾರು ಬುಡ್ಪುಣಿ ಪನ್ಪುಣಲ್ಲ ಒಂಜೆ ಪಂಡಿಜಿನಲ್ಲ ಒಂಜೆ ಅತ್ತೆ ನಮ್ಮ ಪಂಡನೆ ಅವು ಬೊಕ್ಕದ ಆ ರೀತಿಯಲ್ಲಿ ನಂಜಿ ಗೆಲ್ಪೋಡೋಣ ನಿಗಲು ಮಾತೆಲ್ಲ ಕೆಲಸ ಮಾಡ್ಕೊಡು ನಮ್ಮ ಅಶೋಕಣ್ಣೆ ಗೆಲ್ತೇರು BJP ದಾಖಲು ಪಾಲಾತೇರು ಪಾಲಾಯಿನಕಲು ಒಂಜಿಲ ಅವೇರು ಅತ್ತನ ದಾನೆ ಹಣ್ಣಲ್ಲ ಮಲ್ಪೇರು ಎಂಚಿನ ಮಲ್ತೇರಲ್ಲ ಆ ಅಶೋಕಣ್ಣನ ಸೋಪಾಯರೆ ಆ ಪೂಜೆಯಿಂದ ಪನ್ಪುಣ ತೀರ್ಮಾನದ ಕೊರಡಂಡ ಅವು ಕಾರ್ಯಕರ್ತರು ಪ್ರಯತ್ನ ಮಲ್ತದೆ ಇಲ್ಲಿ ಪೋದು ಈ ಗ್ಯಾರಂಟಿಲೇನು ಜನಕ್ಕೆ ಗ್ಯಾರಂಟಿ ಮುಟ್ಟಾದ ಸರಕಾರ ಗ್ಯಾರಂಟಿಂದು ಪನ್ಪುಣೇನು ಪನ್ಪಾದ ಆಕ್ಲೇನ ಮನಸ್ಸನ್ನು ಬದಲಾವಣೆ ಮಲ್ಪುಣ ಜವಾಬ್ದಾರಿ ಕಾರ್ಯಕರ್ತರ ಮಿತ್ತು ಉಪ್ಪುನಿ ಎಲ್ಲಂಜಿ 10ನೇ ತಾರೀಕಿಗೆ ಮಾತೆರ್ಲ ಪೋದು ಕಾಂಗ್ರೆಸ್ದ ಕೈ ಚಿಹ್ನೆಗೆ ಓಟು ಕೊಡ್ದು
ಅಶೋಕ್ ರೇಗಲೇನು ಗೆಂದಾದ 13ನೇ ತಾರೀಕಿಡ್ದು ಬೊಕ್ಕ ಅಶೋಕ್ ಕುಮಾರ್ ರೈ ಶಾಸಕರು ಪುತ್ತೂರು ಒಂದು ಪನ್ಪಾವು ಲೆಕ್ಕ ಮಾತೆಲ್ಲ ನಿಖಲ ಆಶೀರ್ವಾದ ಮಲ್ಪಡೊಂದು ಬಂಡಕ್ಕೆ ಹೆಣ್ಣೊಂದು ಮಾತೆರೆಗಳ ಧನ್ಯವಾದಗಳು. 𝐴𝐵G English Medium School located in Alappuzha, Krishnanagara, Mudnooru, Puttur. Highlights: patriotism-centric education with Bharatiya values. Located in municipality area, a blend of urban and rural atmosphere. Informing the kids' progress to the parents on daily basis. Fine English environment in the classrooms. Effective communication with the parents. Easy access to the school management. Just 3.5 kilometers from Puttur towards Uppinangady. Personal attention to each kid. Admission open for 2023-24. 𝐴𝐵G English Medium School, an unit of 𝐴𝐵G Educational and Charitable Trust, Alappuzha, Krishnanagara, Mudnooru, Puttur. Contact 7338085983 9448485983. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.